ನಮಸ್ಕಾರ ಮಾತಾ ನಮ್ಮ ತುಳುನಾಡ್ದಕಲೆಗ್ welcome back to my YouTube channel. ಇನಿ ಯಾನ್ ದಾದ ಪನೊಂದುಲ್ಲೆ ಪಂಡ ಕೆಬಿ ಕೊರುಂಡ ಗೊತ್ತಾಪುಂಡು. ಅಂಚೆನೆ ಕೆಬಿ ಕೊರಿ ಬೊಕ್ಕ ನಿಕಲ್ನ ಮನಸ್ಸುಗೊಂಜಿ ಚೂರಾಂಡಲ ಖುಷಿ ಆಂಡ ಪ್ಲೀಸ್ ಈ ವಿಡಿಯೋ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ದೊಟ್ಟುಗು ಶೇರ್ ಮನ್ಪುಲೆ, ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಶುರು ಮಲ್ಪುಗನ. ಕುದುರೆ ಏತೇ ಶೋಕು ಬಲ್ತುಂಡಲ ಪೆಟ್ಟು ತಿನ್ಪುನ ತಪ್ಪುಜಿ. ಮರ ಏತೇ ರುಚಿ ಆಯ್ನ ಫಲ ಕೊರುಂಡಲ ಕಲ್ಲುದ ಪೆಟ್ಟು ತಪ್ಪುಜಿ. ಮನುಷ್ಯ ಏತೇ ಶ್ರೇಷ್ಠವಾಯಿನ ವ್ಯಕ್ತಿ ಆಂಡಲ ಜನಕುಲ್ನ ನಿಂದನೆ ತಪ್ಪುಜಿ. ಎಡ್ಡೆ ಪಾತೆರ ಗೊತ್ತುಪ್ಪುನಾಯೆ ಜ್ಞಾನಿ ಅತ್ತು. ಓಲು ಪಾತೆರೊಡು, ಓಲು ಮೌನವಾದುಪ್ಪೊಡು ಅಂದ್ ಗೊತ್ತುಪ್ಪುನಾಯೆ ನಿಜವಾಯಿನ ಜ್ಞಾನಿ. ಇತ್ತೆ ಒಂಜಿ ವಿಶೇಷವಾಯಿನ ಒಂಜಿ ವಿಷಯ ಪನ್ಪೆ, ಕೇನ್ಲೆ, ಖುಷಿ ಆಪುಂಡು ನಿಕಲೆಗ್. ತನ್ನ ಪುದರ್ದ ಎದುರು ಬೊಡೆದಿನ ಪುದರ್ನು ದೀಪುನು ಸನಾತನ ಧರ್ಮದ ಸೌಂದರ್ಯ. ರಾಧಾಕೃಷ್ಣ, ಸೀತಾರಾಮ, ಗೌರಿ ಶಂಕರ, ಲಕ್ಷ್ಮೀನಾರಾಯಣನ ಲೆಕ್ಕ. ರಾಮನ ಲೆಕ್ಕಂತಿನಕುಲು ತಿಕ್ಕೊಡು ಪಂಡ ಸೀತೆನ ಲೆಕ್ಕ ಪೂರಾ ತ್ಯಾಗಗ್ಲ ಸಿದ್ಧವಾದುಪ್ಪೊಡು. ಸೀತೆನಂಚಿನಕುಲು ತಿಕ್ಕೊಡು ಪಂಡ ರಾಮನ ಲೆಕ್ಕ ಒರಿಯಗ್ ಮಾತ್ರ ಪ್ರೀತಿನ ಮೀಸಲಾತಿ ಮಲ್ಪೊಡು. ಮೊಕುಲಿರುವೆರು ಒಟ್ಟುಗೆ ಎತ್ತುದು ಮೋಕೆ ಮಲ್ತಿನಕುಲು ಅತ್ತು. ದೂರ ಇತ್ತಂಡಲ ಅಕಲ್ನ ಮೋಕೆನು ಬುಡಂದಿನಕುಲು. ದೂರದು ದೂರ ಆಯ್ನಕುಲು ದೂರನೇ ಉಪ್ಪಡು. ಪುಡದಿನ ಪೇರು ನೈವೇದ್ಯಗು ಯೋಗ್ಯ ಅತ್ತು. ಕಾರನು ಚಂಡಿ ಮಲ್ಪಂದೆ ಸಮುದ್ರ ದಾಟೊಲಿ. ಆಂಡ ಕಣ್ಣನು ಚಂಡಿ ಮಲ್ಪಂದೆ ಜೀವನ ಸಾಗಿಸಾವರೆ ಸಾಧ್ಯ ಇಜ್ಜಿ. ಕಾಡುನ ಬಡತನ ಎಲ್ಲೆ ಪೋವೊಲಿ, ಇಜ್ಜಂದಿನ ಸಿರಿತನ ದುಂಬು ಬರೊಲಿ. ಆಂಡ ಒರ ಕಳೆಯುನ ನಂಬಿಕೆ, ವಿಶ್ವಾಸ, ಪ್ರೀತಿ ಪಿರಬರ್ಪುಜಿ. ಜಗತ್ತುಡು ಮಸ್ತ್ ಪವಿತ್ರವಾಯಿನ ಓ ಗೊತ್ತುಂಡೆ? ಇತ್ತೆ ಪುಟ್ಟಿನ ಬಾಲೆದ ಸುರೂತ್ತ ಬುಲ್ಪು ಬೊಕ್ಕ ಸುರೂತ್ತ ತೆಲ್ಕೆ. ರಡ್ಡೆತ್ತ ಉಲಾಯ್ಲ ಶೂನ್ಯ ಖುಷಿ, ಶೂನ್ಯ ದುಃಖ. ಪೊಯ್ಯೆದ ಮಿತ್ತು ಪೊಯ್ಯೆ ಎಂದು ಬರೆಯೊಲಿ. ಆಂಡ ನೀರ್ದ ಮಿತ್ತು ನೀರು ಅಂದು ಬರೆಯರೆ ಆಪುಂಡ? ಜೀವನದ ಆಸೆಲ ಅಂಚೆನೆ, ಕೆಲವು ಸಾಧ್ಯ, ಕೆಲವು ಅಸಾಧ್ಯ. ಸದ್ಯಗೆಂಕೀತೆ ಪನರೆ ಇತ್ತೀನಿ. ಏರು ಮಾತ ಲಾಸ್ಟ್ ಮುಟ ಕೆಬಿ ಕೊರಿಯರು, thank you so much. ಒಂಜಿ ಚೂರು ಕೆಬಿ ಕೊರ್ದಿತ್ತನಲ್ಲ, thank you so much. ಪಿರ ತಿಕ್ಕುವೆ ಆಯ್ನಾತು ಬೇಗ. ಎಂಗೋಸ್ಕರ ಮೋಕೆಟ್ ಕಾತೊಂದುಪ್ಲೆ. Lots of love, take care ಮಾತೆಲ್ಲ, ಬಾಯ್.